ಕ ಖ ಗ ಘ ङ. ಕ ಅಕ್ಷರ ಇಂಚ ಸುರು ಮಲ್ಪೊಡು ಇಂಚ ಕೊನೊತುದು ಕೂಡ ಅಂಚೆನೆ ಬದದು ಇಂಚ ಕೊನೊಡು. ತೂವರೆ ಕನ್ನಡದ ದ ಅಕ್ಷರದ ಲೆಕ್ಕ ತೋಜುಂಡು ಇಂಚ ಕೊನೊತುದು ಇಂಚ ಕೊನೊಡು. ಮಧ್ಯದ ಗಿಟ್ಟಿಗೆ ಟಚ್ ಆವರವಲ್ಲಿ ಒಂಜೇ ನೇರು ಬರಡು. ಖ ಅಕ್ಷರ ಸ್ಟಾರ್ಟಿಂಗ್ ಸುರುಳಿ ಕೊರ್ದು ಇಂಚ ಕೊನೊತ್ತದು ಇಂಚ ಕೊನೋಡು. ಸುರುಳಿ ಹೊಡೆದು ಮಲ್ಕೊಡು ಇಂಚ ಕೊನೊತ್ತದು ಇಂಚ ಕೊನೊತ್ತದು ಇಂಚ ಕೊನೋಡು. ಇತ್ತೆ ಗ ಅಕ್ಷರ ತುಂಬ ಸುಲಭ ಉಂಡು ಬರೆಯರೆ. ಇಂಚ ಕೊನೊತ್ತದು ಇಂಚ ಕೊನೊತ್ತದು. ಇಂಗ್ಲೀಷಿದ ಎಸ್ ಲೆಟರ್ನ ಅಡ್ಡವಂತ ಬರೆಯಲಿಕ್ಕೆ ತೋಜುಂಡು. ಇತ್ತೆ ಗ ಅಕ್ಷರ ಅಂದರೆ ಮಧ್ಯದ ಗೀಟ್ ಹಿಡಿದು ಶುರು ಮಾಡ್ತದ್ದು ಇಂಚ ಕೊನೊತ್ತದು ಇಂಚ ಕೊನೋಡು. ಮಧ್ಯದ ಗೀಟ್ ಹಿಡಿದು ಶುರು ಮಾಡ್ತದ್ದು ಇಂಚ ಕೊನೊತ್ತದು ಇಂಚ ಕೊನೊತ್ತದು ಇಂಚ ಬರೆಯೋದು. ಇದು ಘ ಅಕ್ಷರ ಇಂಚ ಶುರು ಮಾಡ್ತದೆ ಇಂಚ ಕೊನೊತ್ತದು ಮಧ್ಯ ಗಿಟ್ಟು ಟಚ್ ಮಲ್ಪರಲ್ಲಿ ಅರ್ಧ ಕಕ್ಕುಡನ್ ಸುರುಳಿ ಅರ್ಧ ಮಿತ್ತಿರದ ಬರ್ಕೊಂಡು ಅರ್ಧ ತಿರ್ತದ ಮಧ್ಯದ ಗೀಟದ ಚೂರು ಮಿತ್ತಿರಲ್ಲ ಚೂರು ತಿರ್ತದಲ್ಲ ಬರ್ಕೊಂಡು ಈ ಸುರುಳಿ ತೊಲೆ.